ಕರೆಂಟ್ ಕೂಡ ಬೈಯಕ್ಕೆ ಪೋದಿತ್ತುಂಡು. ಸೊ ನನ್ನೆಲ್ಲ ಬತ್ತದ ಜಾಂಡ್ ಟಾಂಕಿಲ ನೀರು ಖಾಲಿ ಆದಿತ್ತುಂಡು. ಅಂಚ ಒಂಜಿ ರಡ್ಡು ಕೊಡಪನ ನೀರು ಎತ್ತು ಪಾಡೋ ಒಂದಿತ್ತೆ. ಏನು ಕೆಲಸ ಮಾಡದವಳು ಇವತ್ತು ಬಂದು ನೀರು ಹೇಳಿದ್ರೆ ಅದಕ್ಕೊಂದು ವೀಡಿಯೋ ಬೇರೆ ಕೇಡು ಬರಡೆ ಬಿಂಕದ ಸಿಂಗಾರಿ ಡೊಂಕಿನ ವಯ್ಯ. ಗಾಯ್ಸ್ ಇತ್ತೇನ ಪುಂಡಿ ತಿನ್ನೊಂದುಲ್ಲೆ ಗಂಡ ಮೂಜಿ ಅವನು ಬತ್ತುಂಡು. ಸೊ ನಾನು ಉನಸ್ ಮಲ್ಪುಜಿ ಬಡ ಇಜ್ಜಿ ಅಂಚ ಪುಂಡಿ ಮಲ್ದೇನೆ ಕಾಂಡೆ ತಿಂತುಜಿ ತಿನ್ನೊಂದುಲ್ಲೆ ಒಂದು ಚಟ್ನಿ ಕುಕ್ಕುದ ಕರೆಂಟ್ ನನ್ನೆಲ್ಲ ಒಯ್ದುಜಿ ಎಲ್ಲ ಮುಲ್ ಕಾರ್ಯ ಉಂಡು. ಸೊ ಈ ಹಂಗಾರ ದೆಪ್ಪು ಎರಿಜಿಡಾರ ಅಂಡೆಲ್ಲ ಎಲ್ಲಿಗೆ ಬೋಡು ಕಡೆಯರೆ ಬುರಿಪುಂಡು ಸಾರು ಸಾಂಬಾರು ಪೂರ ಓಡು ಚಟ್ನಿ ಹಾಕಪ್ಪು ಏನ ಮಾಮಿ ದಾದ ಕೈಪ್ ಮಾತಾಡಲ್ಲ ಸೂಪರ್ ಇಪ್ಪುಂಡು ಚಟ್ನಿ ಥರ ಟೇಸ್ಟೇ ಬೇತೇವು. ನಮಗೂ ಉಪ್ಪಾರ್ದ ಟೇಸ್ಟ್ ಅಂಚಿದ್ದು ಉಪ್ಪಡ್ಲ ತಿಂತಿದ್ದು ಒಂದು ಚಟ್ನಿ ಇಲ್ಲ ಆ ಥರ ಟೇಸ್ಟ್ ಸುಖಾಕೊಂಡು. ಕುಲಪುರವನ್ನ ಸಾಂಡು ಭಯ ಒಂದು ದೇವಸ್ಥಾನ ಪೋಕಂದುಲ್ಲ ಬಸ್ ತೂನಾಗದಾದನ ಗೊತ್ತಿಚ್ಚಿ ಅಲ್ಲಿ ಹೋದ್ ಬಂದಾಗ ಮಸಾಲೆ ಮಲ್ಪೇರು ಕಿರಣ್ ಅಣ್ಣನ ಅಂಗಡಿ ಉಂಡು ನಾರಾಯದ ಕಲೆ ಗೊತ್ತಿತ್ತು ಚೋಕ್ ಹಾಕೊಂಡು ಜಡೆಗೆ ಪೋಕಂದುಲ್ಲ ಯಾನ್ ಮೈಕ್ ಕಂದೆ ನೆನಪೆಜ್ಜಿ ಪಾಡಾರೆ ಅತ್ತಿಗೆ ನೆರೋದಿತ್ತೇರು ನಿಕ್ಕ ದಾಯಕೊರ್ನಿ ಬೊಲ್ಲಡು ಬಿಡ್ಲ ಅಂತ ನೆನಪೆ ಹಾಪುಜವು ಮೈಕ್ದ ಪಾಡಾರೆ. ಸೊ ಎಲ್ಲ ಪಾಡುವೆ ಕಂದೆ ಹಾಪುಜಿ ತಿಂದು ಬರ್ಪ ಬಲ್ಲೆ ಗಾಯ್ಸ್ ಗುಜ್ಜೆ ತಿನ್ಕ ಅರ್ಧ ಗುಜ್ಜೆ ಉಂಡವೇನು ಮಾಮ ಕಟ್ ಮಾಡ್ತೊಂದುಲ್ಲೇರು ಓ. ಸೊ ಪೋಯ್ಕಿನ ಮಲ ತಿನ್ಕ ಪಾಪ ಎನ್ನ ಕಂಡನಿ ಬರಗೆ ತೊಂದಲ್ಲಿ ಬಡದಿಗೋಸ್ಕರ ಓ ಏ ಬರ್ಪುರಿ ನೋ ಬರ್ಸ ಬರೋನುಂಡು ಗಂಟೆ 5 ಗಂಟೆ ಒಂದು ಬತ್ತುಂಡು 4:45 ದೇವಸ್ಥಾನ ಪೋರ ಆಪುಂಡ ಹೆಚ್ಚ ಆಜಿ ಆಜಾರ ತೊಳೆ ವರ್ಷ ಬಿಡ್ತಿತ್ತು ಪೋಯ್ ಇದ್ರ ಬೋತ್ರಿ ಅವ ಹಲೋ ಅವ ತುಲೆ ಬರ್ಸ ಬರೋನುಂಡು ಬರ್ಸ ಬರೋನುಂಡು ಕರೆಂಟ್ ಇಜ್ಜಿ ಕರೆಂಟ್ ನನ್ನೆಲ್ಲ ಬೈದಜಿ ಬರ್ಸ ಎಲ್ಲ ಕಮ್ಮಿ ಆತಜಿ ಇಂಚನೆ ಬರ್ಸಾಣೆ ಎಂಕುಲ್ ದೇವಸ್ಥಾನ ಪೋಯ್ಲೆಕ್ಕನೆ ಎಲ್ಲ ಮಗೆ ಜೈದೆ ದಾ ತೋಜ್ಜಿ ಕತ್ತಲೆಗೆ ಏನು ಹೊಲ್ಟ್ರುಂಡು ಇತ್ತನೆ ಪೂರ ಪಾರ್ದು ಖರ್ಚು ಮಲ್ತಂಡ ಬೊಕ್ಕ ನಾನು ಬೈಯಕ್ಕೆ ಬೋಡತ್ತ ಬರು ಕರೆಂಟ್ 7 ಗಂಟೆ 7 ಗಂಟೆ ಕೊರು ಬೇರು ಅಂಡ್ ಇಂಚನೆ ಕೂಡ ಗುಡುಗ ಅದು ಕೂಡ ಗಾಳಿ ಬರ್ಸಾಂಡ ಕೂಡ ಕರೆಂಟ್ ಬಂಡ ಗೋವಿಂದ ಅದನ ದೇವಸ್ಥಾನ ಹೋಗಲ್ಲ ಆಪುಜಿ ಮಸಾಲೆ ಪುರಿ ತಿಂದಲ್ಲ ಆಪುಜ ಅಂದು ಆಸಿಡ್ ಇತ್ತೆ ಶೋಕಪ್ಪು ಮಸಾಲೆ ಪುರಿ ತಿನ್ನಡ ಆ ಪಾರ್ಸೆಲ್ಗೆ ಅನ್ನ ಮಿಲ್ಲಡ್ ಮಲ್ಪನಡ್ಲ ಅವಳು ತಿನ್ಪುದಲ್ಲಿ ಮಸ್ತ್ ವ್ಯತ್ಯಾಸ ಉಂಡು ಓಕೆ ಈ ನಮ್ಮನೆ ಬರ್ಸಗಾಲಿತ್ತು ನಾರು ಬರ್ಪೇರಮ್ ನನಗೆ ಗ್ಯಾರಂಟಿ ಇಚ್ಚಿ ತೂಡು ಅಂಚ ಚಾ ಕಾಫಿ ಆ್ಯಂಡ್ ಸೊ ಕಾಫಿ ಆದಿತ್ತೆ ಬೋರ್ ಆಗುಂಡು ಆ ಎಲ್ಲ ಜೈದೆ ಒಲ ನೆಟ್ಟೋಗಿ ತಿಕ್ಕುಜಿ ಮುಲ್ಪ ಒಲ ನೆಟ್ಟೋಗಿ ತಿಕ್ಕುಜಿ ಕಾಲ್ ಬರ್ತನಲ್ಲ ಗೊತ್ತಾಪುಜಿ ಪಿದೆ ನೆಟ್ಟೋಗಿ ತಿಕ್ಕೊಂಡು ದಾರ ಬುಡಿತುಂಡ ಸೊ ಇತ್ತಂಡ ಪಿದೆ ಇತ್ತೆ ಬೊಕ್ಕ ಬಾಗ ಮುಟ್ಟ ಇಜ್ಜಾತ ಮಾಮಿಗ ಅತ್ತಿಗೆನ ಕಾಲ್ ಬರ್ತುಂಡ ಚಾರ್ ಪಿದೆ ಪೋಯಿರು ಸೊ ಮೂಲು ಚಹಾ ವಾಡಿಡು ಅಂತ ಬೋಲ್ಚಂಡು ಚಹಾ ವಾಡಿಗೆ ಬೋಂಡು ಇಮೇನ ಮುಟ್ಟಡಿ ಇರಲಿ ಪುಜಿರು ಗುಡುಗು ಬತ್ತುಂಡ ಅವು ಪೋಡ್ತೊಂಡು ವೇಂದ ಮಾಮಿ ಕುಲ್ದಿತ್ತೇರು ತೂಕ ದೇವಸ್ಥಾನ ಮಿನಿ ಪೋರೆತ್ತನ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಇದೀಗ ತೂಡು. ಹಾಯ್ ಫ್ರೆಂಡ್ಸ್ ಎಂಕುಲು ದೇವಸ್ಥಾನ ಪಿದಾಡಿಯ ಗಂಟೆ ಆಜಿ ಗಂಟೆ ಅವನು ಬತ್ತುಂಡು ಮುಲೊಂಜಿ ಏರ್ನುಂಡು ತುಲೆ ನೀನು ಏರ್ನಾಗ ದುಮ್ಮಿ ಅಂತ ಕಣ್ಣು ಮುಚ್ಚಿದ ಗುಲ್ಲು
ಓಕೆ ಸೊ ಯಾನು ದೇವಸ್ಥಾನ ಪಿರಾಡಿ ಒರ ಎಲ್ಲೇ ಪೋಕಂದ ಅಂಡ್ ಬೊಕ್ಕ ಬುಡ್ಚೀನಿ ಹೋದು ಬರ್ಕಂದು ಇಂಚ ಪೋಂದಿಲ್ಲ ಬಸ್ಸ ಬುಡ್ತುಂಡು ರೈನ್ ಕೋಟ್ ಪತ್ತೊಂದ ದೀವೊಂದ ಸೇಫ್ಟಿಗೆ ಇಂಕ ಹೋಗಿ ಜಾರುಂಡು ಒಂದು ಪೋಡಿಗೆ ಒಂದು ಮಣ್ಣ ರಸ್ತೆ ಮಣ್ಣು ಪೊಯ್ಯ ರಸ್ತೆ ಸ್ಕಿಡ್ ಹಾಕೊಂಡು ಅಂಚ ಬಾರಿ ಪೋಡಿಗೆ ನೇರು ಕೊನಪೇರು ಆಂಡ ಇಂಚ ಬಂದ್ಪುನು ಸೊ ಫೋನ್ದಲ್ಲ ನೆಕಡ್ದಾನೆ ಹಂಗೆ ಬೇರೆ ಡ್ರೆಸ್ ಕಂದಿಚ್ಚಿ ಒಂಜಿ ಎಲ್ಲೆಗೆ ಮೂಲೆ ಬಿಡ್ದು ಹೋತೆ ಗಾಳಿಗೆ ವಯಸ್ಸು ಹೋಗಿ ಮೈಕ್ ಬಾಕಿ ಹತ್ತಿಂದು ಸಾರಿ ಅತ್ತಿಗೆ ಎಲ್ಲ ಪಾಡುವೆ ಸುರೇ ರೋಡು ನಮನ ನಮನ ರೋಡ್ ಬಿಡಿ ಸೊ ಇಂಚ ಅಲ್ಕೊಂಜಿ ಕೂಡು ಕಿರಂಚ ರಿಕ್ಷಾ ಬಂದಾಗ ಹಿಂಗೆ ರಿಕ್ಷಾ ಹೋದ ಮಗುರು ನನ್ನ ಕೋಡಿಗೆ ಅವನಿಗೆ ಸತ್ಯ ಡೈಲಿ ಇಂಚ ಓಪೇರ ಪಾಪ ದೇವರೇ ಗೊತ್ತು ಮಾಮ ಹತ್ತಿರ ಮಾಮನ್ ತೋರಿಸ್ತಾರೆ ಬಂದರು ಮಾಮ ಬಂದರು ದೇವಸ್ಥಾನ ಆರು ಪೇರು ಕೊಡ್ದು ಬರ್ತೀನಿ ಡೈರಿಗತ್ತ ಸೊ ಮುಲ್ಪುರ ದುಂಬು ಯಾನ್ ಫಸ್ಟ್ ಬಂದಾಗ ಇಲ್ಲ ಇತ್ತುಜಿ ಒಂದೊಂಜಿ ಇಲ್ಲ ಒಂಜಿ ಇಲ್ಲ ಪುರ ಬುಕ್ಕ ಆಯ್ನಿ ಇಂಚ ರೀಸೆಂಟ್ ಅದು ಆಯ್ನಿ ತುಲೆ ಒಂದು ರೋಡ್ ತುಲೆ ಗುರಿ ಗುಂಪು ರಸ್ತೆ ಎಲ್ಲ ಎಲ್ಲಿಯ ಬಟ್ ಅಲ್ಪೊಂಜಿ ಕೋಡ್ ಫುಲ್ಲು ಕೆಸರ ಆತುಂಡು ಎಂಕ್ ತುಂಬು ಯಾನು ಇತ್ತೆ ಬನ್ಪೆ ದುಮ್ಮಿ ಅಲ್ಲ ಪೋನಿತ್ತೆ ಮೂಲೆ ಇಪ್ಪುನಾಗ ವರ್ಷ ಬನ್ನಿ ಬರ್ಪುಂಡ ಗೊತ್ತುಜಿ ರೈನ್ ಕೋಟ್ ಪತ್ತೊಂದೆ ಒಂದರ ಕಾಲೇಜಿ ಸೈಕಲ್ ತುಲೆ ಒಂದೇ ಅನ್ ಪನ್ನಿ ಕಾಂಡೆ ಸತ್ಯ ಅನ್ಪೆ ಅಂಕ್ ಪಂಡ ಎಂಕುಲು ಓಲ್ ಕ್ಲೀನ್ ಇಕ್ಕೊಂಡು ಅಲ್ಪ ಪೋಪನ ಅವಡೆ ಕಿರೆಂಚಾದು ಹೋಗ್ಕೊಂಡು ಸೊ ಬರ್ಸ ಒಂಜಿ ಪೋತು ಬರ್ಪುನಲ್ಲಿ ಬತ್ತಜಿಡೆ ಅವು ಪಂಡ ಎಂಕುಲು ಮೊರನಿ ದೇವಸ್ಥಾನ ಪೂರ ಪೋಯತಾ ಆನಿ ಎಂಕುಲು ಇಳಿಗ್ ಪೋತುಜ ಮುಲ್ಪರ ದೇವಸ್ಥಾನ ಪೋತುಜ ಅಂಚ ಇನಿ ಪೋತು ಬರ್ಕಂದ್ ಕೇನಂದು ನಾನು ಗಾಲಿಗ್ ನೆನಪಕ ಮಲ್ಪೆ ಬರ್ಸ ಬತ್ತುಂಡು ಎಂಕಲ್ ರೈನ್ ಕೋಟ್ ಪಾಡ ಉದಾಸೀನ ಎದ್ದೂರ ಅಪ್ಪನ ಎತ್ತುಕಂದು ಜೋರು ಬರೋದು ಟೆಂಪಲ್ ಬತ್ತ ಮುಟ್ಟಾಯ ಟೆಂಪಲ್ಗೆ ಮುಟ್ಟ ಎಂದೇಪ ಬೋರ್ಡ್ ಮಾಡುದು ಮಾರೆ ಅಂದ ಪಿರಾಡ್ ಜಾಲ ಐತಿ ಎಲ್ಲ ಮಾರೆ ಸತ್ಯ ಬರ್ಸ ಜೋರು ಬರೋದುಂಡು ಎಂಕಲ ಚರ್ಬಿ ರೈನ್ ಕೋಟ್ ಉಂಡು ಪಾಡರೆಗ ಆಪಚ್ಚಿ ಚಂಡ್ಯ ಒಂದಿಲ್ಲ ಯಾವ ಒಂಜಿ ಗೈಡ್ ರೈಸ್ ನೀ ಪದ ನಿಂಗೆ ಎನ್ನ ಮದಿನ ಹಾಲ್ ಬಯಕೆ ಆಯ್ತನಲ್ಲ ಹಾಲ್ ದೇವಸ್ಥಾನ ಮತ್ತ ಸೂರ್ಯನಾರಾಯಣ ದೇವಸ್ಥಾನ ಹಾಲ್ ಜಾತ್ರೆಗೆ ಬತ್ತಿತ್ತೈತೆ ಜಾತ್ರೆದ ವ್ಲಾಗ್ ಬಾಡ್ದೈತ ದೇವರ ದರ್ಶನ ಮಾಡ್ತಾ ಬರ್ಸ ಜೋರೆ ಬರೋದುಂಡು ಇನ್ನು ಮುಲ್ಪ ರಂಗಪೂಜೆ ಉಂಡಿಗೆ ಮೇರ್ನ ಸುನಿಲ್ ಕುಮಾರ್ ಸರ್ನ ರಂಗಪೂಜೆಗೆ ಒಕ್ಕಲ ಒಂದು 2 ಜನ ತೇರ್ನ ಉಂಡಿಗೆ ಸೊ ಎಂಕಲೆಗೂ ತೂವರೆಗೆ ಆಗ್ತಿದೆ ಪಂಡ ಇಲ್ಲಾಗಿತ್ತೆ ಪೋಡೆ ನಮಗೆಲ್ಲ ಆಗ್ತದೆ ಎಲ್ಲ ಶ್ರಾದ್ದ ಎಲ್ಲ ಉಂಡದ ಅಂತ ನಾಟಿ ದಾಡಿಯ ಇಲ್ಲಾಗ ರೆಡಿ ಆಯ ಬಸ್ಸಾಗ ರಡ್ಡಿತ್ತುಂಡು ಒಂಜಿ ಪುಸತ್ತು ಒಂಜಿ ಉಂಡು ಅವು ಮಾಮ ಪಾಡ ಗೊತ್ತಿಲ್ಲ ಗೊತ್ತುಜಿ ಅಟೊಂಚು ಹಾಕಿತೀನಿ ಅನ್ಪಾಡಿ ಅರ್ನ ಪರಿದಿಂಡಿಗೆ ಹೆಂಗೆ ಗೊತ್ತಾಂಡ ಪರಿದಿಪ್ಪೊಡೊಂದು ಕುರ್ತು ಪಾಡು ನೋಡಿತ್ತು ಅಂತ ಅವೇನಾರಿಗೆ ತಗೊಂಟಾಯ ಒಂಜಿ ಭಾಳ ದಪ್ಪ ಹೆಂಗೆ ಕುಂಚಿ ತಗೊಂಡು ಆಗಲ್ಲ ಹಾಕೊಂಡತ್ರ
ತಿಂದಿದ್ವಿ ಅದು ಜೋತ ನೋಡು చాట్స్గారు వెళ్ళారా వెళ్ళారు ఓ నేను పార్సల్ కొనుక్కున్నాను ఎడ్డాను అంటున్నారు పార్సల్ మాత్రం వెడ్డా అప్పుడు వెనుక జనతులే జనగమ్మతులేరు జనతులే జన ఇంటిరా అక్కడ తిండిపోవడం దిక్తే జనతో నాకు పార్సల్ కొనక అన్నాడు ಒಂಚೂರು ಮೆಲ್ಲ ಪೋಯಿ ಏನು ಪಾತಿರೋಣ ಕೇಳೂರು ಸ್ಪೀಡ್ ಹೋಂಡ ಎಂಕ್ ಮಸಾಲೆ ಪುರಿ ಆ್ಯಕ್ಚುಲಿ ಅವಳು ತಿನ್ನೋಡು ಅಂತ ಇತ್ತುಂಡು ಈತ ಮೇಲೆ ಬರ್ಚು ಒಂಚೂರು ಸ್ಪೀಡ್ ಹೋಗಿ ಎಂಕ್ ಅವಳು ತಿನ್ನಾರಿಗೆ ಇತ್ತುಂಡವ ನಮ್ಮ ಇಲ್ಲಾಡಿ ಏತಲ ಹಾಕಿ ಮಾಡ್ತೀನಲ್ಲ ಅವಳು ಪೋಯಿ ಎಂಚಿನ ಪುರ ಸೂಪಿ ಅವಳು ಅಗ್ಗಿ ಮಲ್ತುకున్న ಟೇಸ್ಟೇ ಬೇತೆ ಈ ಜನ ಬರ್ಚಿ ಪಾಸರ್ಗೆ ತನಕ ಬನ್ನಿ ಜನ ಇತ್ತು ನಾನು ಲಾಸ್ಟ್ ಜನನೇ ಇಜ್ಜಿ ಅಂಚ ಪಾರ್ಲ ಅಂಗಡಿದಲ್ಲ ಕೇನು ಜಾನಿ మీరు ಚಪ್ಪೆಗಳೊಂದಿருந்து ಕೊಂಚಿ ಉಚಿತ ವಿಷಯ ಬಂದಿರು ಸಪುರಾತೆಗೆ ಆತೆ ಸಪುರ ಆತೆ ಇಜ್ಜಿಂದ ಹತ್ರಲ್ಲ ಅಂಚ ಓಕೆ ನಾನು ವ್ಲಾಗ್ ಎಂಡ್ ಮಲ್ಪುವೆ ಮಲ್ಪುನಂಡ ಬಯ್ಯ ಕಂಟಿನ್ಯೂ ಮಲ್ಪೊಲಿ ಬಟ್ ಬುಡ್ಚಿ ನಾನು ಎಲ್ಲದ ವ್ಲಾಗ್ ಮಲ್ಪುವೆ ಇತ್ತು ಎಡಿಟ್ ಮಲ್ದೆಲ್ಲ ಪಾಡೋಡದ ಸೊ ವಿಡಿಯೋ ಇಷ್ಟ ವಿಡಿಯೋ ಕೊಂಚಿ ಲೈಕ್ ಕೊರ್ಲೆ ರೆಗ್ಯುಲರ್ ಫ್ಯಾಮಿಲಿ ಫ್ರೆಂಡ್ಸ್ನಾಗ ಶೇರ್ ಮಲ್ಪುಲೆ ಚಾನಲ್ಗೆ ಹೊಸಬರ ಹತ್ರ ಸಬ್ಸ್ಕ್ರೈಬ್ ಮಲ್ತೊಂದ್ಲೆ ಬರ್ಸಗಾಲ ಜಾಗ್ರತೆ ಅಂತೆ ಓಕೆ ಯಾಂಪೊತ್ತು ಬರ್ಪೆ ಬಾಯ್